ಅಪ್ಪು ತುಲಿ ತುಲಿ ಎಂಕ್ಲ ವೀಕೆಂಡ್ ಟ್ರಾವೆಲ್ಗ್ ಅಪ್ಪು ಪಿದಾರ್ದೆ ತುಲಿ ಅಪ್ಪು ಎಂಚ. ಹಾಯ್, ಹಲೋ, ನಮಸ್ತೆ, ಹರಿ ಓಂ. Welcome back to our YouTube channel. ಏರಲ್ಲ ನಮ್ಮ ಚಾನಲ್ ಹೊಸತಾತು ಅಂದಿತ್ತಡ. ಏನಪ್ಪ, ರಂಜಿತಾ ಅಂದ್. ಯಾನ್ ಕತಾರದ್ದು ತುಳು ವ್ಲಾಗ್ಸ್ ಮಲ್ತೊಂದುಲ್ಲೆ. ಇನ್ನು ಎಂಕ್ಲ ಒಂಜಿ ವೀಕೆಂಡ್ ಟ್ರಾವೆಲ್, ಒಂಜಿ ಎಲ್ಲೆ ಟ್ರಾವೆಲ್. ಕೇರಳ ಫ್ಯಾಮಿಲಿ ದಕ್ನೊಟ್ಟಿಗೆ ನಮ್ಮ ಒಂಜಿ ಫ್ಯಾಮಿಲಿ ಪೋಪುನು. ಬೇಗ ಅರ್ಜೆಂಟ್ ಆಪುಂಡು. ಪೋಲೆ ಇರ್ಪೋಲೆ, ನಾನು ಮಾತಾರೆ ಇರ್ಪೋಲೆ. ಗಿಡಕ ಕಡೆಸೋಣ ಅತ್ತ ಕಡೆಸೋಣ. ಲುಸೈಲ್ ಪೋಪುನ ಪ್ಲಾನ್ ಎಂಕ್ಲ. ಅಲ್ಬರ್ತ ಕೊಡೆ ಹೋಗ್ನು ಗೊತ್ತಿದೆ. ಮಾಲ್ ಪೋಯರುಂಡಿಗೆ ಪೋಯ್ ಬೊಕ್ಕ ನಾಲರೆಗ್ ಪೋಪುನು ಬಂದಿತ್ತ. ಆಜ ಆಜ್ ಗಂಟೆ ಇತ್ತೆ ಬರ್ಪೇರಿಗೆ, 5 ನಿಮಿಷ ಬರ್ಪೆ ಬಂಡೇರಿ. ಇತ್ತೆ ಬಿದಾಡ್ತೇರ್ಕೆ ಅಂಚ ಪೋನಾಗ ತಿಕ್ಕ ಬಲೆ ಮಾತೆರೆಲ್ಲ ನಿಕಲೆ ತೋಜವ. ಕೇರಳದ ಫ್ಯಾಮಿಲಿ ದಕ್ಲೊಟ್ಟಿಗೆ ನಮ್ಮ ಒಂಜಿ ಕುಡ್ಲದ ಫ್ಯಾಮಿಲಿದ ಪೋದುಲ್ಲ. ನಿಕಲ ಬಲೆ, ನಿಕಲೆ ತೋಜ ಬಲೆ. ಯಾನ್ ಫಾರ್ಮಲ್ಸ್ ಮಾಡ್ತೀನಿ. ಹೀರೋ ಬಾಯ್. The hero, ಎಂಕ್ಲ ಹೀರೋ the hero. T shirt ತುಳ್ ಮಿತ್ತದ ಒಂಜಿ ಶರ್ಟ್ ಪಾಡ್ದು ರೆಡ್ಡಿ ಆತಿ. ತುಳು ಎಂಚ ತೋಜುವೆ ಪಲ್ಲೆ? ಎನ್ನ ಬೋಳೆ ಎಂಚ ಪೊಳ್ಳುಲ್ಲತೆ, ಪೊಳ್ಳು ತೋಜುವೆತೆ. ಹಾಯ್ ಪಲ್ಲೆ ಪೋ ಒಂಜಿ. ಹಾಯ್ ಅಂಬ್ಲೆ, ಹಾಯ್. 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 ಮತ್ತೆ ಎಂಚ ಉಲ್ಲಾರು? ಹಾಯ್ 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 ಅಂಬ್ಲೆ, ಹಾಯ್ ಅಂಬ್ಲೆ, ಹಾಯ್. ಅಂಜ ಹಾಂ, ಹಾಯ್. ಹಾಯ್. ಬನ್ನಿ. ಹಾಯ್ ಹಾಯ್ ಹಾಯ್. ಗಾಡಿ ಬತ್ತುಂಡು, ಗಾಡಿ ಬತ್ತುಂಡು. ಎಂಕಲ್ ಪೋಪುನು ಬತ್ತುಂಡು ಗಾಡಿ. ಎಂಕಲ್ ಪೋಪುನ ಗಾಡಿ ಉಂಡು. ಪೋಳಿ. സൗണ്ട് ഇല്ലല്ലോ, സൗണ്ട് ഇതിൽ കൂട്ടിയിടും. അതിന് വോളിയം കൂട്ടണം. ഇതിനകത്തൊക്കെ കൂട്ടണം. ജനം ഫുള്ളുണ്ട്. രഘു, ഫ്രണ്ടിൽ കാണുന്നില്ലേ? അത് ഡെസേർട്ട് ആണ്. അതായത് കണ്ടോ, അതിന് മേളിലൂടെ ഇങ്ങനെ വണ്ടി ഓടിച്ച അവന്മാര് പറഞ്ഞത്. നമുക്ക് ഡെയിലി പോണം. ಎಂಕಲ ಪ್ಲಾನ್ ಇತ್ತಿನಿ. ಎಂಕಲ ಗೊತ್ತಿತ್ತಿಲ್ಲ ಕಿತ್ತಿನೇ ಬೇತೆ ಕಡೆ. ಎಂಕ ಬೈದಿನೇ ಬೇತೆ ಕಡೆಗೆ. ಸೀ ಲ್ಯಾಂಡ್ ಬೀಚ್ ಬೈ ರಾತ್ರಿಗೆ ಬರ್ತದೆ. ಪಗಲ ಇದ್ರ ಮಕ್ಕಳು ಎಡ್ಡೆ ಇರ್ತದೆ ಅದು. ಪಗಲ್ ಇದ್ರ ಮಕ್ಕಳು ಎಡ್ಡೆ ಇರ್ತದೆ. ಗುಡ್ಡ ಬರ್ತದೆ, ಗುಡ್ಡ ಸರಿ ಸರಿ. ಮುಲ್ಪ ಇವತ್ತು ಫ್ಯಾಮಿಲಿ ಉಂಡು ಮಾತೆಲ್ಲ ಮಲ್ ಟಿಕ್ಕ ಮಲ್ಪುವೆರು, ಒಣ ಅಡಿಗೆ ಮನ್ಪುವೆರು. ಒಂಜೊಂಜಿ ಕೆಲವರು ಇಲ್ಲಾರ್ದು ಕಂದೇರು, ಕೆಲವರು ಮಂತ್ ದಿನ ಒಂದುಲ್ಲೇರು. ಟಿಕ್ಕ ಒಂದು ಟಿಕ್ಕ ಒಂದು ಬೀಚ್ ತುಲ್ಲೆ ಮುಲ್ಪ ಬೀಚ್. ಸೀ ಲೈನ್ ಬೀಚ್ ತುಲ್ಲೆ, ಸೀ ಲೈನ್. ಬಂಗಾರನ ಫಸ್ಟ್ ಬೀಚ್. ಅಪ್ಪು, ನೀರು ಫಸ್ಟ್ ಬರ್ತೀನಿ ಬೀಚಿಗೆ. ಆ ಇಚ್ಚಿ ಕೋಡೆಲ್ಲ ನೀರು ದಡಗೆ ಬರ್ತೀನಿ. ನಾನು ಕಡಲು ಹೋದಿನ ಅದೇ ಕೋಡೆ. ಕಡಲ ಕಡಲ ಕೈ. ಆ. ಕಡಲ ಕಡಲೆ. ಕಡಲೆ ಅಂಚನ ಫಸ್ಟ್ ಹತ್ತು. ಗಿಡಿ ರಾಪುಂಟುಂಡು, ಗಿಡಿತ ಗಾಳಿಪಟ. ಮುಲ್ಪ ಸೀ ಲೈನ್ ಬೀಚ್ walking. Next time safari ride ಬರ್ರೆ ಉಂಡು. ಎಲ್ಲ ಅಂಚಿ ಬರ್ರೆ ಉಂಡು. ಬರ್ಪಿ ತಿಂಗಳು ಬರ್ರೆ ಉಂಡು ಎಂಕಲೆಗೆ. ಬರ್ಪಿ ತಿಂಗಳು ಅದು ಈ ತಿಂಗಳ ಸಫಾರಿ ರೈಡ್ ಬರ್ರೆ ಉಂಡು. ಅಪ್ಪ ತೋಚಾರ ಮುಲ್ಪ ಇತ್ತದಾಲ ತೋಚುಚಿ ಕತ್ತಲೆ. ഒരു പോത്തില്ലപ്പാ. ಕತ್ತಲ. ಒಂಟೆ ಒಂಟೆ ತೀರ. ಬಾಬು ಒಂಟೆ ತೀಯರಮ್ಮ ಜಜ್ಜ. ಅವು ಒಂಟೆಗೆ ಸ್ಟೈಲ್ ದಂಗಿ ಬಾರ್ದೆ. ಅದು ನೇಲ್ ನೇಲ್ ನಂಡು. ಅಂದು ಪಗೆಲ್ ಹೊತ್ತ ಸಫಾರಿ ಒಂದು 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 ರೈಡ್ ಮಾಡ್ಬೋದು, ಒಂಟೆ ರೈಡ್ ಮಾಡ್ಬೋದು. ಒಂದು ಪೂರ ರೈಡ್ ದಾನ ಹತ್ತ ಅಂದಿಯೇ. ಆಯ್ತಾ, ಮೇತ ಪೂರ ಚೋಳಿ ಪೂರ ಬೋತು. ಹಳೆ ಮೂಲ ಕುದುರದಿಲ್ಲ, ಎಲ್ಲೆಲ್ಲ ಕುದುರೆ ಅಂತದನ್ನು ಕುದುರೆದಲ್ಲೇ ಮಾತೆಲ್ಲ ಒಂಟೆ ತೂಳಿ ಆ ಪುಲ ಎಲ್ಲ ಒಂಟೆ ರೈಡ್ ಪೋಪುನು. ಪೋಪಾಗ ಇಷ್ಟ ಇಜ್ಜಿ. ಅದೇ ಮೂಲ ಕುದುರೆ ತುಲಿಗೆ ಕುದುರೆನೇ ಮುಲ್ಪ ಕುದುರೆ ಪೊರ್ಲುಂಡಿ. ಅದಕ್ಕೆ ಜುಟ್ಟು ಕಟ್ಟಲಿ ನೇಯ್ದು. ಎಲ್ಲ ರೈಡ್ ಅಂತ ಎಲ್ಲ ಜೋಕ್ಲೆ ಕಾವಲು ಉಲಾದ ರೋಡ್ ಅಂತ ಇದೆಲ್ಲ. ಒಂದು ರೈಡ್ಲೆ ತುಂಬ ಬೇರೆ ಕುದುರೆ ಒಂದು ಸವಾರಿ ಪೋ ಒಂದೇ ಉಂಟು ತಿರ್ಗೋ ಒಂದು ಕುದುರೆ ಸವಾರಿ. ಒಂದು ಕುದುರೆ ಇವತ್ಲ ಒಂಟೆ ಉಂಡತೆ, ಪೂರ ಫ್ರೀ ಉಂಡು. ಒಂದೊಂದು ಇದನ್ ಬಾರಿ ಬೇಗ. ಅವು ಒಂಜಿ ಜೈದಿನ ತುಲೆ ಅಲ್ವಾ? ನಡಂಜೆ ಇದಂತಿಲ್ಲ. ಅಲ್ಪ ಜೈದಿನ ತುಲೆ ಮೂರು ದಿನ. ಅವು ಲಕ್ಕು ನೆಂಚಾಯೆ ಏತ್ ಉದ್ದ ಗಾರು ಉಂಡಾಯ್ತಾ. ಒಂದು ತುಲೆ ಒಂಜಿ ಜೈದಿನ ಬೇಗ ಜೈದಿನ ಒಂಟೆ ಒಂಟೆ ಜೈದಿನ. ಒಂಚೂರು ಮುಟ್ಟುಗಾನ ಮುಟ್ಟುನ ದೊಂಕುನೆ. ಮುಟ್ಟು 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 ಮುಟ್ಟು. ಅಲ್ಪ ಅಂಗಿ ಮುಟ್ಟಿನಿ. ಇವು ಹೆಂಗ ಅವನು ಅಲ್ಲ ಒಂಟೆ ಲಕ್ಕಿನಿ. ಪೀಂಕನ್ ಮುಟ್ಟಲೆ. ಮಂಡರೆಲ್ಲ ಟಿತ್ತುಂಡು. ಅಂದು ಪೀಂಕನ್ ಮುಟ್ಟಲೆ. ಇವು ಮಂಡೆ ಮುಟ್ಲೆ ಬೋಲೆ. ಇವು ಮಂಡೆ ಮುಟ್ಟು ನೋಡ್ಚಿ. ಡ್ರೈತ ಡ್ರೆಸ್ ಮುಟ್ಟಿ ನೀರು ಖಾಲಿ. ದೊಂಕುನ. ಏನು ಮುಟ್ಲೆ ಎವೇ ಎಂಚಿನ ಮುಟ್ಲ ಈತ. ಮಂಡ ಮಂಡ ಮುಟ್ಲೆ ಜಾಲಿ ಅಪ್ಪನು. ಹಾಂ, ಮುಟ್ಲೆ ಬೋಲೆ, ಮಂಡ ಮುಟ್ಲೆ ಬೋಲೆ. ಯಾವ ಮಂಡೆ ಮುಟ್ಟು ಜಿ. ಬಾಲೆನ ತಗೊಳ್ಳೆ, ಬಾಲೆನ ತಗೊಳ್ಳೆ. ಬಲೆ ಪು ಒಂಟೆ ತಕ್ಕ ಬಗ್ಗೆ ಜ್ಞಾನೇ ಪೋರ್ತು ಪೋರ್ತು ಪೋಂದಿಲ್ಲ. ಒಂಟದ ಬಾಯಿ ಕಟ್ಟು ಆ ಮಣ್ಣು ತಿನ್ನಂದಾಕ ಕಟ್ಟುನಾ? ಹಾಂ, ಅದನ್ನ ಅಲ್ಲೇ ಅಲ್ಲ. ಆಯ್ತಾನೆ ದೋಜು ಅವು ಮಣ್ಣು ತಿನ್ನೋದುಂಟು. ಆಯ್ಕೆ ಕಟ್ಟಿದ್ದೀನಿ. ಮಣ್ಣು ಹತ್ತು ಬೊಯ್ಯ. ಅಲ್ಲ ಅಂತ ದೂರದಲ್ಲ ನೋಡುವಲ್ಲ, ಅದು ನೋಡ್ಬಿಟ್ಟು ಬಲ್ಲ. ಅಲ್ದೆಲ್ಲ ಸಫಾರಿ ಇಡ್ದು ಕಾರ್ ತೊಲೆ ಮಲ್ಪ ಅಲ್ಲ ಮಂಜು ಅಲ್ದ. ಆಯ್ತು ಬಾಯ್ ತುಲೆಗೆ ಏನುಂಟು. ಒಂಟ ಸ್ಲೀಪಿಂಗ್ ಟೈಮ್ ಇಡ್ಬಾಯ್ದು ನಮ್ಮ. ಒಂಟೆ ಜೋರ್ ನಿದ್ರೆ. ಮೇಲೆ ಪೋಯ್ ಹಾಕಲ್ಲ ನಡುವೆ. ಒಂಟೆ. ಓ, ಕುದುರೆ ಸುಮಾರು ಉಂಟು. ಮೂಲ ಕಾಪುದ ಕುದುರೆ. ಅಂದ ಅಲ್ಪದಲ್ಲ. ಕಾಪುದ ಕುದುರೆ. ಬಾರಿ ಸ್ಟೈಲ್ ಉಂಟು ಒಂದು ಶೂ ಪರ ವಾರದಿಲಕ. ಕುದುರೆ ಬಾರ್ದು ಒಂಟೆ. ಒಂಟೆ ಹತ್ತೊಂದು ಕುದುರೆ. ಹಾ, ಸಾರಿ, ಒಂಟೆ ಕುದುರೆ ಕುದುರೆ ಒಂಟೆ ಒಂಟೆ ತೂದು ತೂದು ಕುದ್ ಕುದುರೆ ಕಾತೊಂದು ಪಂಡತೆ ಜೋಪುಲೆಲ್ಲ. ದೊಂಕಜಿ ಕಾಯ್ತಾ ಪಿರಾರ್ದು ಬರಲಿ ದೊಂಕು ಇಟ್ರೆ ಎದುಡ್ಡು ಕೊಡ್ತಿಲ್ಲ ತುಲೆ ಎದುಡ್ಡು ಪಾಪ ಮುಟ್ಲೆ ಬಲೆ ದಾಲಜಿ ಪಾಪ ತಗೋದ್ರೆ. ಏರ್ ಬೋಯರ್ ಹಾಂ ಕಾ ಮೂಲ ಕೊಲ್ಲೆ ತೊಗೊಂಬ ಜನ ಪಲ್ಲೆ. ಹಾಂ ಹಾಂ, ಪತ್ತಲೆ. ಹಾಂ, ಪತ್ತಲೆ. ಹಾಂ, ಪತ್ತಲೆ. ಹಾಂ. ಪತ್ಲೆ ಬೊಕ್ಕ ಕರ್ಪೆ. ಬೊರ್ಚಾಂದಿ ಬಾಬು. ಒಂದಕ್ಕಲ್ನ ಬಾಬು കൊണ്ട് പോയിട്ടല്ലേ? പിടിച്ചിരിക്കാൻ പറയണേ. ആ. എണീക്കുന്ന സമയത്ത് പുറകിലോട്ട് മറിയാൻ സാധ്യതയുണ്ട്. ಲಕ್ಕನಾಗ ಪಂದು ನೀರು ಒಂದೇ ನಂಗೆ ಕಟ್ಟಿ ಹೋತಲ್ಲ. ಉಂಬೇನ ಪತ್ತು ನಿಂಚ. ಅಂಚ ರಡ್ಡು ಕೈಲ ಹೋತಲ್ಲ ಆತ ಏನ ಆಯ್ತು. ഫ്രണ്ട് ഇത് പൊന്തി. ಆ, ಒಂದು ಪಿರ ಪಿರ ಮಾಲುಂಡು. എണീക്കുന്ന സമയത്ത് ഉള്ള ಆಯ್ತು, ಪಿರ ಮಾರುಂಡು. ಒಂಟೆ ರೈಡ್. ಒಳ್ಳೆ ಬೇರೆ ಹಾಕಲ್ಲ ತಾವ ಏನಾಡು ಹೋಗ್ಕೊಂಡು. ಬಲೆ ನೊಟ್ಟಿಗೆ ಬಾಬುನ ಮತ್ತೊಂದು ಬೋಡಿಗಲ್ಲ ಹೆಲಿಕಾಪ್ಟರ್ ಹೋಯ್ತು. ಅಪ್ಪು ಎಂಚ ಆಪುಂಡಿ? ಇರಗೆಂಚ ಆಪುಂಡು? ಹೆಲಿಕಾಪ್ಟರ್ ಎತ್ತರ ತೂವಲಿ ಜಾಲಿ ಜಾಲಿ. ನನ್ನ ಫಸ್ಟ್ ಒಂಟೆ ರೈಡ್, ಲೈಫ್ ಫಸ್ಟ್ ಟೈಮ್ ಒಂಜಿ ಒಂಟೆಡ್ ಹೋಗುನು. ಯಾರ್ಲ ನನ್ನ ಮಗೆಲ್ಲ ಒಟ್ಟಿಗೆ ಹೋಗುನು. ಅಂದ ಫಸ್ಟ್ ಟೈಮ್ ಬಾಲ. ಮಗನೊಟ್ಟಿಗೆ ಹೋಗುನೇ ಒಂಜಿ ಖುಷಿ, ಜಾಲಿ. ಆಯಲ್ಲ ನಡೆ ಬರ ಬರಲ್ಲ ತುಂಬ ಬರ್ತಾರಾ? ನೆಕ್ ರೌಂಡ್ ಹಾಕುವೆರಾ? ಅದನ್ನ. ಆಯ್ತು, ಬಲ್ಲ ಬರಲಿ ಆಯ್ತು. ರೋಮ ಹೋಯ್ತು ಅನ್ನೋದ್ರೆ. ರೋಮನ ಜಾಲಿ ರೈಡ್ ಒಂದೊಂದು ರೀತಿಯಾಂಶ ರೈಡ್ ಇದೆ. ರೀತಿಯಾಂಶ ಒಂಟ ರೈಡ್ ಇದೆ. ಒಂದು ಒಂದು ಕುಲ್ಲು ನೆಡ್ದು ಬಾಯ್ ತೆರ್ಪುಲೆ ಅವೇ ತೀರ್ಥ. ಹಾಂ, ಫೋಟೋ ತೆಪ್ಪಗ ಅಷ್ಟು ಕುಲ್ಲು ನಡೆದು. ಆ ಜಪ್ಪು ಅದೇ ಆಯ್ತು ತೋನ್ವರೆ. ಹೇಗೆ? ಆಯ್ತು, ಜನ ತಿಳ್ಕೊಂಡು ಲಿಂಕ್ ಆಗ್ಬಿಟ್ಟು ಬರ್ತಾರೆ. ಹಾ. ಅಲ್ಲೇ ಅಲ್ಲೇ ಪೋ ಬಂದಿಲ್ಲ ಅಲ್ಲ. ವಾ. ಬಾಬು ಲ್ಯಾಂಡ್. ಅಲ್ಲೇ ಬಾಬು ಲ್ಯಾಂಡ್ ಮಾಡ್ತೀನಿ ಹೆಲಿಕಾಪ್ಟರ್ದು. ಬಾಬು ಉಡ್ಡಂದುತ್ತೆ ಕುಲ್ಲೊಂದು. ಹಾಂ. ಖುಷಿ ಆಗುದು. ಈರ್ಲ ಒಲ್ಲೆ ಈರ್ಲ. ಆನಿ ಸೂಕು ಹಾಕಿ ಕುಡಿಕೇನೆ. ಅವು ಅಲ್ಪನ ರೌಂಡ್ ಆತೆ. ಇದು ಮುಂದೆ ಆತದಲ್ಲ ತಾತ ಜೇರು. ಅಕ್ಕಿರ್ ಮುಲ್ಪ ಒಂದು ಸಫರಿ ಇದ್ದಾರಪ್ಪ ವಾಂಟೆಡ್ ಬೋಲೆ. ಹಾಂ, ಓಕೆ. ಜಾಲಿ ಅಂಡ ಈರ್ನ ಭಾರಿ ಜಾಸ್ತಿ. ಪಾಪ ಉಂಟು. ಉಂಟು ಪಾಪ. ಯಾವ ಪರಂಜಿ ದಾಸೆ ಇದೆ. ಹ್ಞೂ. ಎത്ര ಇದೆ? ಕೂಳಿ ತುಳಿ ಕೂಳಿ ಕೂಳಿ ತುಳಿ ಒಂಟದ ಕೂಳಿ ಒಂಟದ ಡಿನ್ನರ್. ನಮ್ಮ ಡಿನ್ನರ್ ಆತಿಸಿ ನಾನು. ಒಂಟೆ ರೈಡ್, ಒಂಟೆ ಒಂದು ಒಂಟೆ. 50 കഴിഞ്ഞ് അപ്പൊ പിന്നെ ഞാൻ എന്തിനാ പേടിക്കുന്നത്? ಒಂಟೆ ರೈಡ್. ನವಮಿ. ആ, മീനെ രേഖയും കൂടെ കയറിയ കോറം തികയും. ഒട്ടകത്തില് കേറിക്കോ, കേറിക്കോ. ಅರೆಗ್ ಬಾರ್ ಬಂದಾರ ಪೋಪುಚೆರ್ ಎಲ್ಲ ಸಫರಿ ರೈಡ್ ಬಂದಾಗ ಪೋಪೆ ಒಂಟೆ ರೈಡ್. ಒಂಟದ ಫುಡ್, ಒಂಟದ ಕೇಕ್ ಅವು. ಹೊಂಟದ ಕೇಕ್. ಕೇಕ್ ಒಂಟದ ವಿವರಣೆ ಮನ್ಪೆ. ಅಲ್ಲ, ಈಗ ಅಕ್ಕಲ್ಲ ಜಾನ್ಸತ್ತೆ ಕುದನ್ನ. ಎಂಕ್ ಜಾಲಿ ಆಂಡ್, ಎಂಕ್ ಖುಷಿ ಆಂಡ್. ಬಟ್ಟೆ ಬಾಬು ಮಾಮನೊಟ್ಟಿಗೆ ಬಂದಿಲ್ಲ. ಬಾಬು ಮಾಮೂಲು ನೆಟ್ರಾಟ ಜನ ಕುಲ್ಲಲ್ಲಿ ಕುಲ್ಲು ಎಂಕ್ ರಡ್ಡ್ ಜನ. ಹಾಂ. ಇರ್ ಪಾಪರೇ ಅಲ್ಲ ಅಂದು ಪೋಪನಿಗೆ ಅದು ಬರುವ ಉಲ್ಲ ಪೋಲೆ ಉಲ್ಲ ಬೇಗ. ಹಾ. ಅಪ್ಪಗೆ ಬೇಜಾರಂడి ಅಮ್ಮ ಅಕ್ಕನೊಟ್ಟಿಗೆ ಗುಲ್ನಿಕ್ಕೆ ಎಂಚಿ ಜೋಕಾಲಿ. ನಾಲ್ಕು ಜನ ಗುಲ್ಲನ. ನವ ನವನ ನೂಕರ ಅಲ್ಪ ತಿರ್ತಗಂಚ ಕಾರ್ ನಿಂಚ ಮುಂದುದ. ಹಾ, ಅದೇ. ಹಾ, ಭಯಂಕರ ಟ್ಯಾಲೆಂಟ್ ಅದೇ. ಅಂಚಿಡ್ಕೊಂಡ ಇಂಚಿ ಸೈಡ್ ಒಂದು ಅಡೆಗೆ ಮಸ್ತ್ ಒತ್ತದು ಕೊರಡು ಕಾರ್. ಪೈ ಪೈ ಪೈ. ಚಾಬುಡಿ ಅಪ್ಪುಗು ಒಂಟೆಡ್ ಪೋಯಿನ ಈರೆ ಈರೆ ಸೂಪರ್ ಮ್ಯಾನ್ ಮಗ. ಬೇಗ ಕಡ್ಬಾರ. ಈರು ನೈನ್ ಒನ್ಸಿಡ್ ಒಂಟೆಡ್ ಪೋಯಾರು ಯಾ ಒಂಟೆಡ್ ಪೋಯಾರು ಇರೋದರ್ ವರ್ಷ. ಕಾಯ್ದಲ್ಲ వచ్చి ಕಣ್ಣು ಕೊಟ್ಟು. ರಾಪು ಜೈ. ಕಾಯ್ತಲ್ಲ వచ్చి. ಗಿಡಿ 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 ಗೊತ್ತುಂಡಿರ. ಪಾಲಕ್ವ. ಮುಲ್ತ ರಾಷ್ಟ್ರ ಪಕ್ಷಿ ಅದೇ. ಹ್ಮ್. ಮುಲ್ತ ರಾಷ್ಟ್ರ ಪಕ್ಷಿ ಅವು ಚರಕನ ಹತ್ತು ಗುವೆಲ. ಹಾ, ದಾದನ ಉಂಡಿ ಲೈಟ್ ಬಾಡ್ಲೆ ಬಲೆ ನೇ ಚಿನ್ನಿ ಒಂಜಿ ಗುವೆಲ್ದಲ್ಲಕ್ಕ ಬಂದಿರು. ಅವು ಗುವೆಲ್ ಹತ್ತು, ಅವು ಗುವೆಲ್ ಹತ್ತು. ಅವು ಕುದುರೆದ ಅಂಬಿ ಬಾರ್ದೇರು. ಕುದುರೆದಾತು ಒಂಟೆದ ಅಂಬಿ ಒಂದು ಅಂಬಿ ಪನ್ಪುನೆ. ಲದ್ದಿ. ಲದ್ದಿಯ ಲದ್ದಿ ಆನದ. ಅಂಬಿ ಬಾರಿ ದಿನ ಅವಂಚ ನೀರು. ನೀರು ಹತ್ತಿ ಅಂಬಿನ ಬಾರ್ದಿನಿ. ರೆಡಿ ಬಂದಿನಿ ಟ್ಯಾಂಕ್. ಪೂರ ಕುಲ್ತು ಮೀಟಿಂಗ್ ಮನ್ಪೆರೆಗ್ ಉಂದು ಪೂರ ಅಕಲ ಒಣಸುದ ಪೂರ ಅಮುಲ್ ದಾದನ ಉಂಡು ರೆಡಿ ಮಂದಿರ್ ಮುಲ್ಪದಲ್ಲಿ. നിനക്ക് ഏതാണ് വശമുള്ളത്? One minute. Okay, okay, 2 minute. ഇത് കൊത്തില്ല. Okay, move, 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 move. Down, down. Ah, again. Okay. Bas, okay, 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 bye. നീ ഇങ്ങോട്ട് നോക്കടാ. അത് അതിന്റെ പാട്ടിന് അവിടെ മര്യാദയ്ക്ക് ഇരുന്നോളൂ. Strong, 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 strong. ഒരു കുഴപ്പം. സ്ട്രോങ് ആയിട്ട് പിടിച്ചോ, സ്ട്രോങ് ആയിട്ട്. കൈ സ്ട്രോങ് ആയിട്ട് പിടിച്ചോ. അത് നല്ല വെയിറ്റ് ഉള്ളതല്ലേ. അല്ല, 5 മിനിറ്റ്. അത് പൈസ കൊടുക്കുന്ന അത്രയും സമയം എടുക്കണ്ടേ? شوي فوق، ايوه شوي فوق. لا، കുറച്ചുകൂടി പൊക്കടാ. Like, close, close. Ah, ah. അങ്ങനെ ഒന്നും ചെയ്യത്തില്ല. Bas, bas, bas. Ah, ah, okay, okay, okay. എന്താണ് ഒന്ന് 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 മുട്ടി വെച്ച് കൊടു. ആ, ഇത് നല്ല ഉണ്ട്. അതാ ഞാൻ എന്നോട് പറഞ്ഞു, പൊക്കടാ ചെറുക്ക്. Ah. എടുത്തായിരുന്നു. എനിക്ക് പേടിയാ. പിന്നെ ഞാനിങ്ങനെ നിക്ക് നിക്ക് നിക്ക്. അപ്പൊ ഏതാണ്ട് Close, close, close. ആ, ഇജിപ്പാ. അത് അവരൊക്കെ അവിടേക്ക് പോയിട്ട് നോക്ക് നോക്ക്. ദേശം ദേശം താത്ത് ചെറുക്ക്. ആ, അവർക്കുണ്ട്. ദേശം ഒന്ന് താത്ത്. ആ, ആ, ചെറുക്ക്. അങ്ങനെ ഇങ്ങോട്ട് മാറിക്കോ, ഇങ്ങോട്ട് നോക്കിക്കോ, ഇങ്ങോട്ട് നോക്ക്, ഇങ്ങോട്ട് ഇങ്ങോട്ട് നോക്ക്, ഇങ്ങോട്ട് നോക്ക്. ഞാൻ വരെ പിടിച്ചു. ഇടത്തില്ല. ആ. ഞാനല്ലല്ലോ. കൈ ഒന്ന് ഷെയ്ക്ക് ചെയ്തോറാ. Ah, ah. ഷെയ്ക്ക് ചെയ്ത് കഴിഞ്ഞാൽ കറക്റ്റ് ആയിട്ട് ഇതാവും. Up and down. ഇങ്ങോട്ട് നോക്ക്. സ്ട്രൈറ്റിൽ ഒരു ഫോട്ടോ എടുത്തു. ഇങ്ങോട്ട് ഇത്. ಪಿದೈಡು ಟೇಬಲ್ ಸೆಟ್ ಮಂದಿನ ಮಂತಿನೇ. ಲೋಕ ತೋಜೊಂದು. ಓ. ಬಡಾವ್ ಲೋಕ ತೋಜೊಂದು. ಮೊಕಲೆ ವಾಟರ್ ಅಂದ್ರೆ ಕನ ಮುಂದೈತಿ. ಅರೆ, ಅರೆ, ಜೋರ್ ಬಡ. ಎಲ್ಲಿ ಆತನ ಬಡಾವ್? ಅಪ್ಪು, ನಮ್ಮ ಮನೇಲಿ ಎಲ್ಲಿ ಆತನ? ನಿದ್ರೆ. ಅಪ್ಪಲು. ನಿದ್ರೆ ಕೋಡ ಕಾಂಡೆ ಏನು ಆಟದ ಊರ್ತಿಲ್ಲ, 5 ಗಂಟೆ ಹೋಗ್ತಿಲ್ಲ. ಕೋಡೆದ ಸ್ಟೋರಿ ಬಾ ನೋಡಿ. ಅದೇ. ಕೋಡೆದು ವ್ಲಾಗ್ ಇತ್ತು, ಶಾರ್ಟ್ ಶಾರ್ಟ್ ಶಾರ್ಟ್. ಕಾಂಡೆ ಬೈದಿ 4 ಗಂಟೆಗೆ, 4 ಗಂಟೆಗೆ ಬತ್ತ ತುಂಬಿ ചെയ്തೇನಾ? 7 ಗಂಟೆ. ಆಯ್ತು, ಇದು 7 ಗಂಟೆ ಮುಟ ನಿದ್ರೆ ಇತ್ತಲ್ಲ ಬರ್ಬೋದು. ಹಿಂಗ ಟ್ರಿಪ್ ಕೋಡೆ ಡೇ 1, ಇನಿ ಡೇ 2 ಅದೇ. ಅಲ್ಲಿ ಬೇಲೆಲ್ಲ. ಎಲ್ಲ ಬೆಲೆ ಅಂಗಳಿ ಚಪ್ಪರೆ ಅಂಗಡಿ ಚಪ್ಪುಡು ಶೋಕುಡು ಜತ್ತಲ. ಎಲ್ಲ ಜಪ್ಪ. ಪಪ್ಪ ಮಗನ ಮೋಕೆ, ಪಪ್ಪ ಮಗನ ಮೋಕೆ ಮಂತೊಂದು ಲೇರು, ಪಪ್ಪ ಮಗನ ಮೋಕೆ ಮಂತೊಂದು ಲೇರು. ಆಗ ನಿದ್ದೆ ಬರೋದು. ಅಪ್ಪ ಅಪ್ಪಳ ఆయన ಕುಜಲ್ ಪೂರ ತಿಂದದ. ನಿದ್ರೆಡು ಪಾಪ ತೋಚುಚಿ ಮುಕ್ಕಳಿಗೆ ತಿರ್ಗುನ ಮುಗಿದಿಚ್ಚಿ. ಎಂಗಳಿಗೆ ಒಣಸಲ ಬೇಗ ಕೊರೊಂದುಲ ಇಜ್ಜೆ. ഒന്നുകൂടെ എടുക്കാം, ഒന്നുകൂടെ എടുക്കട്ടെ. ಲಾಸ್ಟ್ ಅದೊಂದು ಜ್ಯೂಸ್. ಬಂಜುಗಟ್ಟಿ ಒಣಸ್ಪುರ ಮಲ್ತದ ನಮ್ಮತ್ತೆ ಕುಡೋಡಿ ಬರ್ತೀನಿ. ಎಂಕಲ್ ಫಸ್ಟ್ ಪಂತಿನ ಲೊಕೇಶನ್ಗೆ ಬೈದ. ಫಸ್ಟ್ ಇಡೇ ಬರ್ಪುನಿಂದ ಏನದಿತ್ತು ಲುಸೇಲ್ಗೆ ಬೈದ. ಇತ್ತೆ ಕೂಡ ಲುಸೇಲ್ ಮತ್ತೆ ಒಣಸ್ಪುರ ಯಾಕಂದ್ರೆ ಬಡವರು ಸ್ವಯ ಜಾಗ ಇತ್ತೆ ಕುಡಿ ಎನರ್ಜಿ ಬೈತ ನಡೀತಿದ್ದಾರೆ ಬದಲೆ. ಲುಸೇಲ್ದ ಟವರ್ ತೂತಾರ ನಿಕ್ಲು ಮಾತೊಂದೇನು ಏನೋ. ಲಾಸ್ಟ್ ಲಾಸ್ಟ್ ಟೈಮ್ ಇಂಚಿ ಬತ್ತಿತ್ತೆ ಇಂಕ ಮುಲ್ತ ವೀಡಿಯೋಲ ಉಂಡು ಚಾನಲ್ ಪ್ರೋಗ್ರಾಮ್ ದಾಲಜ್ಜಿ ಮುಲ್ಪ ಇಡೀ ಮುಟ್ಟಲ. ಎಂಕಲೆ ಗಾಡಿ ಬತ್ತನು ಈಜಿನ ಅವತಾರೇರ್ದು ನಡ್ತೊಂಬರುಂಟು. ಇಡೀ ಮುಟ್ಲ ಗಾಡಿ ಬತ್ತನು. ಒಳಗೆ ರಡ್ಡ್ ಜನಕ್ಕೆ ನಿದ್ರೆನೇ ಜೋರು ಬಾಪುಂಡು. ಎಂಕ್ಲ ಬಾಪುಂಡು ಜೋಜ್ದೆ. ಅದಕ್ಕೆಲ್ಲ ಡ್ಯೂಟಿ ಉಂಡಿಗೆ. ಗಂಟೆ ಆಯ್ತು, ಒಂಜಾರೆ ಗಂಟೆ ಏತು ಪೊರ್ಲು ಉಂಡು. ಮುಲೇ ಪಲ್ಲ ಜಾತ್ರೆ ಒಳಗನೆ ಉಪ್ಪುಂಡು. ಖುಷಿ ಉಂಟು ತೂಯರೆ ಜಾತ್ರೆ. ಲುಸೇಲ್ದ ಮೇನ್ ಯಾವ್ದಲ್ಲ, ಲುಸೇಲ್ದ ಮೇನ್ ಯಾಪಲ ಮುಲ್ ಬನ ಜನ ಜಂಗುಳಿ ರಶ್ ಉಪ್ಪುಂಡು. ಎಂಕುಲು ಫಸ್ಟ್ ಟೈಮ್ ಏರ್ಲಿ ಜನ ಖಾಲಿ ಪುನ ಬೈದ. ಏರ್ಲ ಇಜ್ಜಿ, ದಾಲ ಫಂಕ್ಷನ್ಲ ಇಜ್ಜಿ. ಫಂಕ್ಷನ್ ಇತ್ತು ನಾನು ಸಭೆ ಅಲ್ಪ ಪೋಪುಂಡು. ಲೈನ್ ಬರೋಡು ಅಲ್ಪ ಪೂರ ಗೇಟ್ ಪಾಡುವೆರ್ ನಡುಟು. ಅದೇ ಮೆಟ್ರೋ ಸ್ಟೇಷನ್ ಅಲ್ಲಿ ಬರ್ದು ಪಟ್ಟಿ ಪಟ್ಟಿ ದೀಪೇರ್ ಲೈನ್ ಲೈನ್ ಬರ್ರೆ. ಎಂಕುಲು ಬೇಗ ಬತ್ತೀನಿ ನಾನು. ಏರ್ ಶೋ ಆತೀನಿ ಮುಲ್ಪನೆ ಲುಸೈಲ್ಡ್ ಒಂದು ಕೊಡೆ ತಲೆ ಕೊಡೆ ತಡಿಟ್ಟು ರಡ್ಡು ಜನ ಜೈದೇರ್. ಎನ್ನ ಮೊಬೈಲ್ದ ಚಾರ್ಜ್ ಎಲ್ಲ ಖಾಲಿ ಆಂಡ್. ಇನ್ನಿತ ವ್ಲಾಗ್ ನೀಡಗೆ ಮುಗಿತಂದಿಲ್ಲ. ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ. ಅತ್ತೆ, take care, bye, lots of love.